ಸೊ ವೀಕ್ಷಕರೇ, ತೆಲಿಗೆ ನನಲ ಕೊರ್ರ ಕಾತಂದುಲ್ಲರೆ ನಮ್ಮ ತುಳುನಾಡ್ದ ಕಲಾವಿದರು ನನದುಂಬುಗು ಲಾಟು ಬೋಟು ಜೋಕ್ಸಿಗೆ ಮಾತ ನಿಖಲು ತತ್ತದಲ ತೆಲಿಪರ ಬಲ್ಲಿ ದಾಯಕ ಪಂಡ ತೆಲಿಕೆ ಪಂಡ ದಾದ ತೆಲಿಕೆ ಎಂಚ ಕೊರಡು ಮಾತ ಕಲ್ಪ ಒಂದಿಲ್ಲ ನಮ್ಮ ಈ ವೇದಿಕೆದ ಮುಖಾಂತರ ಜಾರಿಡೆ ಐಸ್ ಕ್ರೀಮ್ ಬಲೆ ತೆಲಿಪಾಲೆ ಪನ್ಪುನಂಚಿನ ಈ ಮಲ್ಲ ಸಾಮ್ರಾಜ್ಯಗೂ ಕಲ್ಲಡ್ಕದ ರಾಜನಗಲ್ ಬರೋದಿಲ್ಲರು ನಮ್ಮನ್ನು ಮಾತ ತೆಲಿಪಾರೆ. ಸೊ ಆಲ್ ದ ಲವ್ಲಿ ಪೀಪಲ್, ಪ್ಲೀಸ್ ವೇಟ್ ಅಂಡ್ ವಾಚ್ ದ ಗೈಸ್ ಫ್ರಮ್ ಕಲ್ಲಡ್ಕ. ಡಾಕ್ಟರ್ ಗುಣ ಅಲಿಯಾಸ್ ಗುಣಶೇಖರ. ಎಂಜಿನ ಗೊತ್ತರೆ ದುಮ್ಮದ ಕಾಲಡು ಉಸರಿಜಿಂದಾಂಡ ಪಂಡಿತರೆಡೆ ಪೋಂತೆರಿಗೆ ದುಮ್ಮದ ಕಾಲಡು ಉಸರಿಜಿಂದಾಂಡ ಪಂಡಿತರೆಡೆ ಪೋಂತೆರಿಗೆ ಪಂಡಿತರು ಆ ತೈಲ ಈ ತೈಲ ಕುಳ್ಳು ತೈಲ ಲಕ್ಕ ತೈಲ ಆ ಬೇರು ಈ ಬೇರು ಸಾಯಿ ಬೇರು ಪರಬೇರು ಪೂರ ಕಸೆಯದು ಇದು ಕೊರಂತಿರಿಗೆ ಆ ಕಸೆಯಡು ಸುಮಾರು ಅಂತಿರಿಗೆ ಆಂಡ ಇತ್ತೆದ ಕಾಲಡು ಡಾಕ್ಟರ್ ಬೋಪೇರು ಡಾಕ್ಟರ್ ಅನಸಿನ್ ಮೆಟಸಿನ್ ಕ್ರೋಸಿನ್ ವಿಕ್ಸ್ ಆಕ್ಷನ್ 500 ಇಂಡೆಕ್ಷನ್ ಆಪರೇಷನ್ ಒಯ್ಟಲ್ಲ ಸುಮಾರು ಆಬುಡ ಒಯ್ಟ್ಲ ಸುಮಾರು ಆಬುಜಿ ಬುಕ್ಕೆ ಎಂಜ ಗೊತ್ತನೆ ದುಂಬುದ ಕಾಡು ಒಂಜಿ ಪಂಡಿತರೆಡೆ ಪೋಂಡ ಬಿಯರ್ದ ಕುಪ್ಪಿಡು ಈತು ಮಲ್ಲ ಕುಪ್ಪಿಡು ನಿಲೀಕೆ ಕಸಾಯ ರೇಟ್ ಖಾಲಿ 20 ರೂಪಾಯಿ 10 ರೂಪಾಯಿ 20 ರೂಪಾಯಿ ಈಜಿನ ಲಾಪೆದನು ಇತ್ತೆ ಡಾಕ್ಟರ್ ಬಾರಿ ಗೊತ್ತಿಜಿ ಪೋಯ್ ಪೇಟಿಗೆ ಶುರು ಬ್ಲಡ್ ಟೆಸ್ಟ್ ಮಡಿಕೆ ಟೆಸ್ಟ್ ನೀರಿನ ಟೆಸ್ಟ್ ನೆತ್ತರ ಟೆಸ್ಟ್ ಬಿಪಿ ಟೆಸ್ಟ್ ಶುಗರ್ ಟೆಸ್ಟ್ ಆವು ಟೆಸ್ಟ್ ಒಂದು ಟೆಸ್ಟ್ ಪೂರ ಟೆಸ್ಟ್ ಅದು ಬಂದಾಗ ಕೈಟೊಂಜಿ ಈತು ಉಂಡದೆ ಕೈಟೊಂಜಿ ಈತು ಚೀಟ್ ರೇಟ್ ರೇಟ್ 500 1,000 2,000 5,000 1 ಲಕ್ಷ ಪಾಪದಾಯ ಪೋಯ್ ಡಾಕ್ಟ್ರೇ ಆಯ್ಪೋತಿಜೆ ಉಳ್ಳೆ ಒಂಜಿ ಎಕ್ಕಡು ಮಾತ್ರ ಒಂಜಿ ಎಕ್ಕು ಮಾತ್ರ ಉಂಡು ಡಾಕ್ಟ್ರೇ ಒಂಜಿ ಎಕ್ಕುಂಡು ಎನ್ನ ಅಜ್ಜಿಗೆ ಅಜ್ಜಿ ಬೇರ ಇಜ್ಜಿ ಹೋತಿಯರು ಅಜ್ಜಿ ಎಕ್ಕಿದು ಬರಂದಿಲ್ಲ ತೂಲೆ ಆದ್ರೆ ಒಂಜಿ ಸರಿ ಮನ್ಪುಲೆ ಡಾಕ್ಟ್ರೇ ಒಂಜಿ ಸರಿ ಮನ್ಪುಲೆ ಯಾನ್ ಇಪ್ಪುಂದೆ ಡಾಕ್ಟರ್ ಗುಣ ಯಾನ್ ಇಪ್ಪುಂದೆ ಡಾಕ್ಟರ್ ಗುಣ ಎಂಚ ಗುಣ ಆವತ್ತ ಅಲೆ ಪತ್ತಿರತ್ತ ಡಾಕ್ಟ್ರೇ ಡಾಕ್ಟರ್ ಗುಣ ಯಾನ್ ದಾಯಪುಣ ಡಾಕ್ಟರ್ ಗುಣ ಡಾಕ್ಟ್ರೇ ಪುನಃ ಪುರಂದತ್ತ ಪುನಃ ಪೂರಂದತ್ತಾಗಿ ಡಾಕ್ಟರ್ ಯಾನ್ ದಾಯಪುಣ ಡಾಕ್ಟರ್ ಈ ಡಾಕ್ಟರ್ ಟೆಸ್ಟ್ ಮಾಡ್ಬೇಡ ಟೆಸ್ಟ್ ಮಾಡ್ಬೇಡ ಡಾಕ್ಟ್ರೇ ಬಿಸಿಗೆ ಓಡೆ ದೀಪುಣ ಗೊತ್ತಾಗಿ ತಿಗಲಿ ಸರಿ ತಿಗಲಿ ಒಮ್ಮಡೆ ಕೊಂಕ ಇದೆ ಓ ದೇವರ ಕೊಂಕ ಗತ್ತಿ ತಿರ್ತೇವು ಕೊಂಕತಿ ಹಾ ಅಜ್ಜಾತ ಅಜ್ಜಿಯಲ್ಲಿ ಲೈದಾಯ್ತು ನಂದ ಜಾಬಿ ಮಾರ ಆಯ್ತು ಡಾಕ್ಟರ್ ಆಯ್ತು ಲೈದಾಯ್ತು ನಂದ ಜಾಬಿ ಅಂದಾಜಾರಿ ಇವ್ರು ಓಲ್ದಿತ್ತು ಸರಿ ತೀತಾರತ್ತ ಸರಿ ಕೆವಿಟ್ ರಡ್ರಡು ಹೌದಂದಾರಿಜಿ ತಿಗೆ ತಿಗೆ ಆಮಂಬ್ಲೆ ಆ ಈರ್ ಓಡಿ ಮಾರ್ರೆ ಯಾನತ್ತ ಈರ್ ಓಡಿ ಬುಕ್ಕೆ ಆಂಬ್ಲೆ ಆ ಡಾಕ್ಟ್ರೇ ಪೋಬಾರ ಓ ಎಂಚಿಲೆ ಡಾಕ್ಟ್ರೇ ಛೆ ಎಂಚಿಲವು ಅಜ್ಜ ತುಲೆ ಅಜ್ಜಿ ಎಂಜ ಗೊತ್ತರೆ ಅಂಜತ್ತ ಅಜ್ಜಿ ಎಂಜ ವಿಷಯ ಎಂಜ ಗೊತ್ತರೆ ಎಂಚ ನಮ್ಮ ಪಣ್ಣ ನಮ್ಮ ಡಾಕ್ಟರ್ ಮಾತ ಡಾಕ್ಟರ್ ನಕ್ಲೆಕತ್ತ ನಮ್ಮ ಕಾಲಿ ಸೀಕಲು ಕಾಲಿ ದೂರ ತೂದು ಬಣ್ಪ ನಮ್ಮ ಕಾಲಿ ದೂರ ತೂದು ಬಣ್ಪ ನಮ್ಮ ಅಂದಜ್ಜಿ ಬುಕ್ಕೆ ಎಂಚಿನ ಗೊತ್ತರೆ ಈ ನರಮ್ಮನ್ನ ದೇಹಡು ಒಂಜಿ 500 ಆಜಿನೋದು ನರಕುಲುಲ್ಲ ಏತ್ 500 ಆಜಿನೋದು ನರಕುಲುಲ್ಲ ದೇಹಡು ಅಂಚನೆ ನಮ್ಮ ದೇಹಡು ಒಂಜ ಸರ ಎಲುಕುಲುಲ್ಲ ಮೆಲ್ಲ ಮಲ್ಲೆ ನಾಯಿಲು ಬಿದಾಯಿಲ್ಲ ಹೋದಾಗ ಚಿಗಿತ್ತಿದೀವ ನಾನು ಚಿಗಿತ್ತಿದೀಯರ ಎಂಚಿನ ತಲಕ್ಕೇನ ಚಿಗಿತ್ತಿದೀಯರ ಒಪ್ಪ ಏನನ್ನು ಕುಡಿದು ಬಾರು ಬೈದ ಓ ನಾನು ಈ ಬಂದಿಡು ವರ್ಮ ತಿಂಗಳು ತಿಂದು ಸಾಂಕೇರ ಯಾತು ಭಂಗ ಬೈದ ನಾನು ಗೊತ್ತಲ್ಲ ಹೆಂಚನಣ್ಣಿ ವರ್ಮ ತಿಂಗಳು ಬಂಜಿದುಲ ಇದ್ದಿದ್ದು ನಿಕ್ಲೇನು ಸಾಂಕೇರ ಏತು ಭಂಗ ಬೈದ ಅಂತ ಪಣ್ಣಾರ್ ಎಂಕುಲ್ಲ ಇರ್ನ ಬಂಜಿದಲ್ಲ ಚಿರಿಂಟದ ಕುಳ್ಳೇರೆ ವರ್ಮ ತಿಂಗಳು ಏತು ಭಂಗ ಬೈದ ಗೊತ್ತುಂಟೆ ನಾಕು ಬೇಡ ಬಾರಿ ಸರುಳ ನಾರಾಯಣ ಬಾರಿ ಸರುಳ
ಸ್ಟ್ರಾಂಗ್ ಅಜ್ಜಿ ಅಜ್ಜಿ ಓ ದೇವರೇ ಎಂಜ ನಿಕ್ಕಿಲೆ ಎರಡು ಜನ ಗಲಾಟೆ ಡಾಕ್ಟರ್ ಇದು ದಾಯ್ತ ಬಂಡ ತೂಲೆ ನಿಕ್ಕಿಲೆ ಎರಡು ಜನ ಗಲಾಟೆ ಇಚ್ಚಿ, ಇಚ್ಚಿ, ಇಚ್ಚಿ. ಯಾನ್ ಡಾಕ್ಟರ್ ಗುಣ ದಾಯಪ್ಪುಡೆ ಅಂದು ಗುಲ್ಲು ಬರ್ಬೇರೆ ಗುಣ ಬೇರೆ ಗುನ್ನಾರ್ ಬೇರೆ ಇರು, ವರ ತೂಲೆ ನಿಕ್ಕಿಲೆ ಗಲಾಟೆ ನಿಕ್ಕಿಲೆ ಯಾನ್ ದಾಯಪ್ಪುಡೆ ಇಚ್ಚಿ ಡಾಕ್ಟರ್ ಗುಲ್ಲ ಇಂಜಾಲೆ ಬಗ ಯಾನ್ ದಾಯಪ್ಪುಡೆ ಅವಳು ಕೈ ಕೊರ್ಲೆ ಕೈ ಕೊರ್ಲೆ ಅಜ್ಜಿ ಇರಗೆ ಕಕ್ಕರೆ ಬತ್ಲೆ ಕಾಪಡ ಎಕ್ಕದ ಎಕ್ಕದ ಸಿಕ್ಕು ದೇಖಿದೆ ಕಕ್ಕರೆ ಬತ್ಲೆ ಕಾಪಡ ಕಕ್ಕರೆ ಬತ್ಲೆ ಕಾಪಡ ಅವಳು ಅಜ್ಜಿ ದಾಯ್ತಾನ್ಲ ಇರಗೆ ತಿನ್ಕ ಅಂದ ಆಪಡ ಕಕ್ಕರೆ ತಿನ್ಕ ಅಂದ ಆಪಡ ఒక చూరు తరగలే కాపడా అజ్జి ಅವಳು అజ్జి ఇరు వర్మ దిగల్న పంచిన nya kukur lagi balalla buntu lakmar ಹತ್ತು ಡಾಕ್ಟರ್ ಎಂದು ಎಂಚಿನಂತು ಎಂಜಿನವು ಎಂಚಿನವು ಆಯ್ತವು ಎಂಜ ವಿಷಯ ಎಂಜ ಗೊತ್ತಲ್ಲ ದಾದವು ಎಂಜ ವಿಷಯ ಯಾನಿ ತೆಂಜ ಬಣ್ಣ ಇರು ಒರಂಬ ತಿಂಗಳು ಬಂಜಿಲಾರ ಬಂಡಾರೆ ಅರಗೆ ಎಂಜ ಸೀಕೆ ಎಂಜತ್ರೆ ಹಾರಗೆ ಎಕ್ಕಿತ್ತೀನಿ ಆಯ್ತು ಎಕ್ಕುಂಡ ಎಕ್ಕುಂಡ ಓ ಸರಿ ಅಂಟಿ ಎಕ್ಕಿ ಎಕ್ಕು ಸರಿ ಅದ್ಜ ಅಂದು ಇದು ವಿಷಯ ಎಂಜ ಗೊತ್ತಲ್ಲ ಹಾ. ಮಾತೆಗಳು ಆಪರೇಷನ್ ಅತ್ತಮ್ಮ ಒಕಂಚ ಮಾತೆಗಳು ಆಪರೇಷನ್ ಅತ್ತು ಹಾ, ಹಾ. ಮಾತೆಗಳ ಮಾತ್ರ ಅತ್ತು ಒಕ ಕೆಲದಕ್ಕೆ ಶಾಕ್ ಟ್ರೀಟ್ಮೆಂಟ್ ಕೊರ್ ಮೇಲೆ ಓ ಶಾಕ್ ಇರು ಸ್ವಾಕ್ ಟ್ರೀಟ್ಮೆಂಟ್ ಕೊರೆಂದು ಸರಿ ಯಾಂತಾರೋ ಈ ಶಾಕ್ ಕೊರಿಯ ಹಾ. ಶಾಕ್ ಕೊರಿಯ ರೆಕ್ಕು ಬೈಜ ಸರಿ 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 ಹಾ ಯಾನ್ ಅವ್ವೆ ಆಲೋಚನೆ ಮಾಡ್ಪುನಿ ಎಂಜಿ ನಾವು ಅಜ್ಜೇರಿ ತೀರ್ದು 22 ವರ್ಷ ಆಂಡು ಇದು ಮೂಜಿ ತಿಂಗಳು ಎಂತ ದೇವರೇ ಪರಮಾಲ ಪೋಪಿಕಾಲನೆ ಅದು ಬರ್ರಿ ಇದು ಇದು ರಂಜಗರೆ ಬಿಡದೆ ಇದು ಇರೆ ಬೇತಲ ಸಿಕ್ಕಿಜ್ಜ ಒಂಜಿ ಸುಮಾರು ಬಂತು ದೇವರೇ ಡಾಕ್ಟರ್ ದೋಯ ಕೇಂದ್ರ ಮರಿರು ಅಜ್ಜನಕ್ಲೆ ಅಜ್ಜನಕ್ಲೆ ಪೂರ ಸೀಕಿಚ್ಚಂದ್ರಕ್ಕೆ ಉಳ್ಳರ ಮಾರ್ರೆ ಸೀಕಿಪ್ಪುಡ? ಈ ರೀತಿ ಕೇಂದ್ರನ ಬುಡ್ಪೇರೈತ ಬಿರ್ರ ಓ ಎಂದಮ್ಮ ಓ ಅದು ಡಾಕ್ಟರ್ ಅಲ್ಲದೆ ಅಪ್ಪಡ ಸೀಕಿತ್ರಿ ಬಲ್ಲೇರಿ ಯಾನ್ ಕುಜಾವಿ ತಾಲುಂಡ ಹಾ. ದಾದ ಮಲ್ಪುನಿ ಕುಜಾಲ್ ತಾಲ್ನ ದಾದ ಮಾಮ್ನೆ ಈ ಪರಬಲ ಪೋಪಿಯಾಲನೆ ಕುಜಾಲ್ ಅವಿ ತಾಸೇನೆ ಕುಜಾಲ್ ತಾಲ್ನ ದಾನೆ ಮಾಮ್ನೆ ತಾ ಕುಜಾಲ್ ತಾಲ್ನ ನೆ ತೊಟ್ಟೆ ನೆಕ್ ಬಾಡಿ ಎಂಚಾಂಡಿ ಇರ್ನ ಶಾಕ್ ಟ್ರೀಟ್ಮೆಂಟ್ ಅಂತೂ ಮಸ್ತ್ ಎಡ್ಡೆ ಎತ್ತೇಂಡು ಗುಣ ಮಲ್ತು ಬಿಡಿಯರ್ ಇರ್ನ ಶಾಕ್ ಟ್ರೀಟ್ಮೆಂಟ್ ಇದೆ ಸೊ ಕನಿಕಲಿ ಪರ್ಫಾರ್ಮೆನ್ಸ್ಗೆ ನಮ್ಮ ಜಡ್ಜಸ್ ಎಂಚಿನ ಕಮೆಂಟ್ಸ್ ಕೊಟ್ಪೇರು ಪಂಡದು ಸೊ ಫಸ್ಟ್ ನಮ್ಮ ಕೆನ್ಗಾ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಸರ್ ರಾಜೇಶ್ ಅಣ್ಣ ಇರ್ನ ಆಕ್ಟಿಂಗ್ ಭಾರಿ ಶೋಕತ್ತುಂಡು ఒక ఉన్న అజ్జి వాళ్ళతో నాణ్యం మరి చూసేట అజ్జి లెక్కన చూస్తున్నావు ಅಜ್ಜಿಲ ಕಲ್ಲಾಡಿ ಕಾಡ್ದೆ ಕೊಣತ್ ಅಲ್ಪನೆ ರೆಡಿ ಬಂತು ಕೊಣತ್ ಅದು ಅದು వచ్చి దాదాపు మరి కెరెత్తది కంటారు పూరా ఉండు ఎల్లు వచ్చి వచ్చిండు ಭಾರಿ ಶೋಕ್ ಟೀಮ್ ಎಫರ್ಟ್ ಒಂಚೂರು ಸ್ಕ್ರಿಪ್ಟ್ ಒಂಚೂರು ವೀಕ್ ಇತ್ತು ಒಂಚೂರು ಬೊಕ್ಕ ಫಿನಿಶಿಂಗ್ಲ ಬೇಗ ಬಂತಾರೆ ಜೋಕ್ಸ್ ಇತ್ತು ಫ್ಲೋ ಎತ್ತಿತ್ತು ಜೋಕ್ಸ್ದ ಒಂಜಿ ನಡು ಒಂಜಿ ಬಿಡೋದಿತ್ತಾರೆ ಲೆಕ್ಕ ನಿಕ್ಲು ಒಂಜಿ ಸ್ಕ್ರಿಪ್ಟೆಡ್ ಒಂಚೂರು ನಲ್ಲ ಕಾನ್ಸೆಪ್ಟ್ ಅನ್ಬೋದು ಐ ಥಿಂಕ್ ಓವರ್ ಆಲ್ ಆ್ಯಕ್ಟಿಂಗ್ ವಾಸ್ ವೆರಿ ಗುಡ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಫಾರ್ ನೆಕ್ಸ್ಟ್ ರೌಂಡ್ ಥ್ಯಾಂಕ್ ಯು ಲಾಸ್ಟ್ ರೌಂಡ್ ಕಂಪೇರ್ ಮಂತನ ಈ ರೌಂಡ್ ವಾಸ್ ಮಚ್ ಬೆಟರ್ ಪೋಸತಿ ಕೋರಿ ಮಾರುನ ಮಂತಿತ್ತಿನದು ಅವು ಒಂಜೇ ಪಂಚಿತ್ತೀನಿ ಇಡೀ ನೆಟ್ ಒಂಜೇ ಪಂಚಿತ್ತೀನಿ ನೆಟ್ ಸುಮಾರು ಪಂಚಸ್ ಇತ್ತನೆ ಅವು ಯಾನ್ ಎಂಡಾಪುಣ ನೆನ್ನೋ ಐತೆ ಆತುಂಡ ಅವು ಮುಗಿ ಅಂದ್ರೆ ಕುಡೊಂಜಿ ಪಂಚ್ ಬರ್ತನೆ ಐಟ್ ಕುಡೊಂಜಿ ಪಂಚ್ ಬರ್ತನೆ ಲಾಸ್ಟ್ ಎಡ್ಡೆ ಪಂಚ್ ಬರ್ತನೆ ಅಂದ್ ವಿಜಯಣ್ಣ ಪಂಡಿಲೆಕ್ಕನೆ ಒಂಚೂರು ಸ್ಕ್ರಿಪ್ಟೆಡ್ ಒಂಚೂರು ನಿಕ್ಕಲು ವರ್ಕ್ ಮಾಡ್ಕೊಡಾಪುಂಡು ಓವರ್ ಆಲ್ ಗುಡ್ ಇನಫ್ ಫಸ್ಟ್ ರೌಂಡ್ ಹಿಡಿದು ಈ ರೌಂಡ್ ಬೆಟರ್ ಇತ್ತಂದ್ರೆ ಈ ರೌಂಡ್ ಹಿಡಿದು ನೆಕ್ಸ್ಟ್ ರೌಂಡ್ ನನ್ನೆಲ್ಲ ಎಡ್ಡೆ ಅವಾರ್ಡ್ ಓಕೆ ಸರ್ ಆಲ್ ದಿ ಬೆಸ್ಟ್ ರಾಜೇಶ್ ಓಕೆ ಆಲ್ ದಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಜಡ್ಜಸ್ ಓಕೆ ಶಿವಶರಣ್ ಸರ್ ಪಂಡಿಲ ಕಾಂಚನೆ ಸೊ ಫಸ್ಟ್ ಟೈಮ್ ಓಕೆ ಬಟ್ ಈ ಸರ್ತಿ ಒಂಚೂರು ಎಡ್ಡೆ ಐತೆ ನೆಕ್ಸ್ಟ್ ಟೈಮ್ ನನ್ನೆಲ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ಪ್ಲೆ ಅಂಚನೆ ಈರೆಗ್ ನಿಖಿಲ್ ಪಂಡ ನಿಖಿಲ್ ಓನ್ ಮೇಕಪ್ ಮಲ್ತೊನ್ಲ ಅತ್ ನಿಕ್ಲಿಗೆರ ಮೇಕಪ್ ಮ್ಯಾನ್ ಎರಡೆಲ್ಲ ಸಪ್ರೇಟ್ ಉಲ್ಲೇರ ಕಲ್ಲಡಕ ಸಾಂತ್ರ ಓಕೆ ಬೇತಕಲು ಉಲ್ಲೇರ ಪಂಡ ಬಟ್ ದಾಯ ಪಂಡ ಎಡ್ಡೆ ಮೇಕಪ್ ಮಲ್ತಾರೆ ಏನು ಸೇಮ್ ಅಜ್ಜಿ ಲಕ್ಕನೆ ಮಲ್ತು ಬಿಡ್ತಾರೆ ವಿಜಯನಾಥ್ ಸರ್ ಪಂಡಿಲಕ ಎನಿವೇಸ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಥ್ಯಾಂಕ್ ಯು ಸೋ ಮಚ್